ಹಾಯ್ ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಸ್ತುಲು ಟಾಕ್ಸ್. ಸೊ ಮಾತೆಲ್ಲ ಸೌಖ್ಯ ಪಂಡಿನ ಯಾನಂತೂ ಸೂಪರ್ ಆದುಲೆ ದಾಲ ಹೆಲ್ತ್ ಇಶ್ಯೂ ಎಂಚಿನಲ್ಲಿ ಕೊಂಚ ಪಿಂಪಲ್ ಆದಿನತೆ. ಸೊ ಮ್ಯಾಟರ್ ಅದ ಬಂದಕೇನ ತಮ್ನಿಲ್ ತೂದ್ನಿಕ್ಲಿಗೆ ವಿಷಯ ಗೊತ್ತಾದಿಪ್ಪು ಬೆಲ್ಲ ಬಿಟ್ಟದಕ್ಕನ ಪ್ರಾಡಕ್ಟ್ ಯಾನಿಕ್ಲಿಗೆ ಇಂತ ತೋಚ್ಪ ಒಂದಿಲ್ಲ ಪ್ರಮೋಷನ್ ವಿಡಿಯೋ ಹತ್ತದು ಇಂಕ ಒಂಚೂರು ರೂಪಾಯಿ ತಿಕ್ಕು ಜಾಮಿಡ್ದು ಒಂದು ಯಾನ ಪರ್ಸನಲ್ ಆದ್ರೆ ಇಂಕ ಮಸ್ತ್ ಇಷ್ಟ ಅಂಡ್ ಆ ಪ್ರಾಡಕ್ಟ್ ಐಕೋಸ್ಕರ ನಿಕ್ಲಿಗೆ ಏನು ಶೇರ್ ಮಾಡ್ತಂದಿಲ್ಲ ಎತ್ತೋ ಜನ ಕೊಂಡಲಿ ಪರ್ ಅನ್ಸಾದ ಮಾತ್ರೆಗಳು ಒಂಜಿ ಹೆಲ್ಪ್ಫುಲ್ ಆವಡ್ ಪಂಪಿನ ಒಂಜಿ ಉದ್ದೇಶ ಈ ಒಂಜಿ ಪ್ರಾಡಕ್ಟ್ ಯಾನಿಕ್ಲಿಗೆ ಶೇರ್ ಮಾಡ್ತಂದಿಲ್ಲ. ದಾದ ಪ್ರಾಡಕ್ಟ್ ಬಂದಕೇಂಡ ಬೆಲ್ಲ ಬಿಟ್ಟದಕ್ಕಲ್ನ ಬಾಡಿ ಲೋಷನ್ ಅಂಚನೆ ಪರ್ಫ್ಯೂಮ್ ಕಾಂಬೋ ಅದು ತಿಕ್ಕಿನಿ ಇಂಕ ಅವು 7 ರೂಪಾಯಿ ತಿಕ್ಕಿನಿ ಮಾತ ಪನ್ಪೆ ಮಸ್ತ್ ಕಮ್ಮಿ 300 ರೂಪಾಯಿದ ಉಳ್ಳಾಡಿಂಕಿ ರಡ್ಡು ಪ್ರಾಡಕ್ಟ್ ತಿಕ್ಕದಡ್. ಸೊ ಬಲಿಗೆ ಪ್ರಾಡಕ್ಟ್ ಏನು ತೋಚ್ಪವೆ ಲೇಟ್ ಮನ್ ಪೂಜಿದ ಉದ್ದ ಗೋಯ್ಪನು. ಸೊ ಇತ್ತೇನು ತೋಚ್ಪ ಒಂದಿಲ್ಲ ನಿಕ್ಲಿಗೆ ಸೊ ಪ್ರಾಡಕ್ಟ್ ಬರ್ತದೆ ಮಲ್ಪೊಂಡು ಒಂದು ಬಾಡಿ ಲೋಷನ್ ಒಂದು ಪರ್ಫ್ಯೂಮ್ ಮಾತ್ರೆಲ್ಲ ಗೊತ್ತಿಪ್ಪು ಬೆಲ್ಲ ಬಿಟ್ಟದಕ್ಕಲ್ನ ಒಂದು ಪರ್ಫ್ಯೂಮು ಒಂದು 20 ml ಬಟ್ ಸ್ಮೆಲ್ ಸೂಪರ್ ಉಣ್ಣೆತ್ತ ಮಸ್ತ್ ಶೋಕೊಂಡು ಈವನ್ ಲಾಂಗ್ ಲಾಸ್ಟಿಂಗ್ ಪಂದ್ರೆ ಆಪುಜಿ ಉಂತುಂಡು ಸ್ಟೇ ಆಪುಂಡು ಡಿಪೆಂಡ್ಸ್ ಅಪೋನ್ ನಮ್ಮ ಬಾಡಿ ಆರ್ಡರ್ ಮಿತ್ ಡಿಪೆಂಡ್ ಆಪುಂಡು. ಸೂಪರ್ ಉಂಡು ಸ್ಮೆಲ್ ನೆತ್ತ ಇದು 10 ಕೊರೋಲಿ ಬಾಡಿ ಲೋಷನ್ ಬೆಲ್ಲ ವಿಟ ಡೇಟ್ ವಿಮೆನ್ ಪರ್ಫ್ಯೂಮ್ ಬಾಡಿ ಲೋಷನ್ ಲಕ್ಸುರಿ ಕಲೆಕ್ಷನ್. ಇದು ಏನಪ್ಪಂಡ ನಮ್ಮ ಕೈಕ್ ಮೇಕ್ ಮತ ಪಾಡ್ನಂಚಿನ ಬಾಡಿ ಲೋಷನ್ ಮಸ್ತ್ ಜನ ಗೊತ್ತಿಪ್ಪು ಮೋನೆಗ್ ಪಾಡ್ರಿಚಿಂದು ಮೋನೆಗ್ ಪಾಡ್ನಂಚಿನ ಕ್ರೀಮ್ ಮತ್ತು ನೆಕ್ ಕೈಕ್ ಮತ ಪಾಡ್ನಂಚಿನ ಬಾಡಿ ಲೋಷನ್ ಇವತ್ತು ಸ್ಮೆಲ್ ಔಟ್ ಸ್ಟ್ಯಾಂಡಿಂಗ್ ದೆನ್ ಪಾಡ್ದು ನೆತ್ತ ಒಟ್ಟಿಗೆಂದು ಪಾಡ್ದು ಮತ್ತೆ ಕೈಕ್ ಮತ್ತೆ ಪಾಡಿ ಬಂದಿಲ್ಲ ಬೇಕು ಪರ್ಫ್ಯೂಮ್ ಕೂಡ ಪಾಡಿರ್ ಬಂದೇನಿಲ್ಲ ಸ್ಮೆಲ್ ಅಂತೂ ಮಸ್ತ್ ಲಕ್ಸುರಿ ಆದಿಪ್ಪು ಪಂಡ ಆಯ್ತಾ ಲೈಕ್ ಇದು ನಮ್ಮ ಮಲಮಲ್ಲ ರಿಚ್ ಪಾಟಿದಕ್ಕಲ್ ಮಲ ಕೈತಲ್ ಬಂದಾಗ ಎಂಚ ಒಂಥರ ಲಕ್ಸುರಿ ಪರ್ಫ್ಯೂಮ್ ಸ್ಮೆಲ್ ಬರ್ಪುಣತೆ ಆ ಟೈಪ್ ಒಂದು ನಮಕ್ ಫ್ರೇಗ್ರೆನ್ಸ್ ಉಂಡಿತ್ತ ಮಸ್ತ್ ಶೋಕೊಂಡು ಎಂತ ಕ್ರೀಮ್ ಲಂಚ್ ಇದೆ ಅಲ್ಲ ಆಯಿಲ್ ಟೈಪ್ ಆಪುಜಿ ಶೋಕೊಂಡು ಫುಲ್ಲು ಇದೇತು 200 ml ನೆತ್ತ ಆಕ್ಚುಯಲ್ ಪ್ರೈಸ್ ಏತ್ ಎಂಕ ತಿಕ್ಕಿನ ಪ್ರೈಸ್ ಏತ್ ಮಾತ ಪನ್ಪೆತುಲೆ ರಡ್ಡು ಮಿಕ್ಸ್ ಮಾಡ್ತದೆ ಕೈಕ್ ಪಾಡ್ನ ಯಾನ್ ಕೈಕ್ ಯೂಸ್ ಮಾಡ್ತು ನೆಕ್ ಕೈಕ್ ಮಾತ್ರ ಯೂಸ್ ಮಾಡ್ತು ಓಡೆಲ್ಲ ಪಿದೈ ಮಾತ್ರ ಪೋಪತ ನಾಮ ಅದಾಗ ಪಾಡಣ್ಣು ಮಸ್ತ್ ಎಡ್ಡೆ ಸ್ಮೆಲ್ ಉಂಡೆತ್ತ ಈವನ್ ನಮ್ಮ ಕೈನ ಮಾತ್ರ ಉಂಡತೆ ಮಾಯಿಶ್ಚರೈಸ್ ಮಾಡ್ಕೊಂಡು ಮಸ್ತ್ ಸ್ಮೂತ್ ಆಪುಂಡು ನಮ್ಮ ಸ್ಕಿನ್ ಸಕ್ಕತ್ತುಂಡು ಸ್ಮೆಲ್ ಮಾತ್ರ ಏನ ಫೇವ್ರೇಟ್ ಆದ ಪೋತುಂಡು ನೆತ್ತ ಲಿಂಕ್ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತು ನಂಗೆ ಕಮೆಂಟ್ ಮನ್ಪ್ಲೆ ಅಲ್ಪ ನಿಕ್ಲಿಗೆ ಮೀಶೋಡು ಪರ್ಚೇಸ್ ಬಂದಿನಕಲ್ಲ ಫೀಡ್ಬ್ಯಾಕ್ ಸಮೇತ ಉಂಡು ಏನ ಏತ್ ದಾದ ಪಂದ್ ಮಾತ್ರ ಫೀಡ್ಬ್ಯಾಕ್ಲ ಉಂಡಲ್ಪ. ಸೊ ಇತ್ತ ಈ ರಡ್ಡು ಇಂಕ ಒಟ್ಟಿಗೆ ಕಾಂಬೋ ಪ್ಯಾಕ್ ಹತ್ತಿಕಿನಿ ಇಂಕ ಸೊ ನೆತ್ತ ರಡ್ಡೆತ್ತ ಒಟ್ಟಿಗೆ ಇಂಕ ಏತಾಂಡ್ ಪನೋಡ್ದುಂಬು ನೆತ್ತ ಒಂಜೊಂಜತೆ ಆಕ್ಚುಯಲ್ ಪ್ರೈಸ್ ಏತ್ ಪಂದ್ ಪನ್ಪೆನಿಕ್ಲಿಗೆ. ಸೊ ನಮ್ಮ ಬಾಡಿ ಲೋಷನ್ ನೆತ್ತ ಏತ್ ಆಕ್ಚುಯಲ್ ಪ್ರೈಸ್ ಪಂದ್ಕೇಂಡ 325 ತೋಜವು ಆಕ್ಚುಯಲ್ ಪ್ರೈಸ್ ಬರ್ತದೆ 325 ಬಾಡಿ ಲೋಷನ್ ಅಂಚನೆ ಪರ್ಫ್ಯೂಮ್ ದ ಬರ್ತದೆ 399 ನಾನು ಫೋಟೋ ಪಾಡುವನಿಕ್ಲಿಗೆ 399. ಸೊ ಎಂಕ್ ಒಂದು ರಡ್ಡು ಕಾಂಬೋ ಪ್ಯಾಕ್ ಆದ ಎಂಕ್ ಒಂದು ರಡ್ಡು ಒಟ್ಟಿಗೆ 8 ರೂಪಾಯಿಗೆ ತಿಕ್ಕಿನಿ ಬಂದಕೇಂಡ ಇನ್ ಜಸ್ಟ್ 250 rupees ನಂಬರಿನೇ ಸಾಧ್ಯ ಜಿಂಕ್ ಏನು ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಸ್ಕ್ರೋಲ್ ಮಂತ್ ಒಂದು ಪೋನಾಗ ಇಂಕ ಅಲ್ಪ ಈ ಹಾಲ್ ಪ್ಯಾಕ್ ಮತ್ತೆ ವಿಡಿಯೋ ಮತ್ತೆ ಪಾಡ್ರತ್ತೆ ಅಲ್ಪ ಇಂಕೊಂದು ಪ್ರಾಡಕ್ಟ್ ಅಲ್ಪ ತೋಜಂತ. ಸೊ ಲಿಂಕ್ ಬಂದು ಕೇಳಕ್ಕೆ ಸೆಂಡ್ ಮಾಡ್ತೀರಿ ಮೀಶೋ ಪೋಚಕ್ ಮನ್ಪನಾಗ ಅಂದು ಸತ್ಯ ಅಂದು ಕಿನ್ನಿ ಬಾಟ್ಲ್ ಬರೋ ಜಸ್ಟ್ ಟೆಸ್ಟ್ ಮನ್ಪಗ ಬಂದಿನಿ ಬಟ್ ಒಂದು ಮಲ್ಲ ಬೈದಂತು ತುಲೆ ಮಲ್ಲ ಉಂಟು ಇವ್ನಿಟ್ಟ
ಸೊ ಖುಷಿ ಹಿಂಗೆ ಪರ್ಚೇಸ್ ಮಂತ್ ಬತ್ತಿ ಬೊಕ ಏನ ಒನ್ ಆಫ್ ದ ಬೆಸ್ಟ್ ಪರ್ಚೇಸ್ ಪನ್ಪನಲ್ಲಿ ಮೀಶೋ ಡ್ಯಾನ್ ಪರ್ಚೇಸ್ ಮಂತಿನ ಈತ್ ನೆಟ ಪ್ರಾಡಕ್ಟ್ ಓಲ ಆದಿ ಪಡೇಟ್ ಒಂದು ದಿ ಬೆಸ್ಟ್ ಒನ್ ಪನ್ಪೆ ವರ್ತ್ ಮೇನ್ ಅದು ವರ್ತ್ ಇಟ್ ತೈಪಂಡ ಒಂದು ಇತ್ತ 350 ಪಂದು ಪತ್ತಲ್ಲಿ ಇಂದು 400 ರೂಪೀಸ್ ಅಡಿಗೆ ಅಲ್ಪ ಐಜ 750 ರೂಪೀಸ್ ಆಂಡ್ ಅಡಿಗೆ ಬಟ್ ಹಿಂಗೆ ತಿಕ್ಕಿನೇ ತಿಕ್ ಜಸ್ಟ್ 250 ರೂಪೀಸ್ ಅವಳೈತೆ 220 ರೂಪೀಸ್ ಆತಂದ ಅದನ್ನ ಕಮ್ಮಿ ಆದ ಸೊ ನಿಕ್ಲಿಗೆ ಬೋರ್ಡ್ ಬಂದಿದ್ದನ ಪನ್ಲಿ ಬೊಕ್ಕ ಅದು ಎಕ್ಸ್ಪೈರಿ ಡೇಟ್ಲ ನೆಕ್ಸ್ಟ್ ಡಿಸೆಂಬರ್ಗೆ ಇಪ್ಪುನ ನೆಕ್ಸ್ಟ್ ಡಿಸೆಂಬರ್ಗೆ ಸೊ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತಂಡ ಲಿಂಕ್ ಬಂದು ಕಮೆಂಟ್ ಮನ್ಪ್ಲೆ ನಾರ್ಮಲ್ ಅದು ನಮ್ಮ ಇಡೀ ಬಿಸಿ ಶೆಡ್ಯೂಲ್ ಇಪ್ಪುಡು ಕಾಲೇಜ್ ಪೋಪುನಕಲ್ ಆವಡ್ ಅತನ ಬೇಲೆಗೆ ಪೋಪುನಕಲ್ ಆವಡ್ ನಮ್ಮ ಮಾತ ಪಿದೈ ಪೋನಾಗ ಈ ದೊಂಬುಗು ಮಾತ ಬೇಗಾರ್ದು ಇತ್ತದ ದೊಂಬುಗು ಗೊತ್ತು ಅದಕ್ಕೆ ನಮ್ಮ ಕುಡ್ಲದ ವೆದರ್ ಎಂಚ ಉಂಡು ಪಂದದ ಅವಳ ಎಲ್ಲ ಬೊಕ್ಕ ಎಲ್ಲಂಚಿಗೆ ರೆಡ್ ಅಲರ್ಟ್ ಯೆಲ್ಲೋ ಅಲರ್ಟ್ ಘೋಷಣೆ ಮಂದಿರು ಮಸ್ತ್ ತಾಪಮಾನ ಜಾಸ್ತಿ ಆತಂಡು ಅಂಚ ಅದು ಹೆಲ್ತ್ ಗೋಸ್ಕರ ಎಲ್ಲೋ ಅಲರ್ಟ್ ದಾತಂಡು ಡಿಕ್ಲೇರ್ ಮಂದಿರ ಸೊ ಒಟ್ರ ಮೇರ್ದು ಒಂಥರ ಸ್ಮೆಲ್ ಬತ್ತು ನಮ್ಮ ಏರ್ನ ಕೈತಲಾಂಡ ಪೋದು ಪಾತ್ರೆಗೆ ನಮಗೋತರ ಹೆಸಿಟೇಟ್ ಆಪುಂಡು ಎಂಚ ಸ್ಮೆಲ್ ಬರೋಣ ದಾನ ಬೆಗರ್ ಸ್ಮೆಲ್ ಕೆಲವೇರ್ನ ಬೆಗರ್ ನಮ್ಮ ಮೇಯ್ತ ಆರ್ಡರ್ ಮಸ್ತ್ ಮೇಯ್ತ ಸ್ಮೆಲ್ ಮಸ್ತ್ ನಾಸ್ಟಿಗೆ ಆದಿಪ್ಪುಂಡು ಕೆಲವೇರ್ನ ಆತಿಪ್ಪುಜು ಬಟ್ ಬೆಗರ್ನಾಗ ಪನ್ಪುನ ಬೋಡ್ಚಿ ನಮ್ಮ ಪಂಡದ ಕಡೆ ನಮ್ಮ ವೆದರ್ ಎಂಚ ಉಂಡು ಪಂದಂದು ಅಂಚದ ಐಕ್ ಮಾತ ಈಚಿನ ಮಾತ ಪ್ರಾಡಕ್ಟ್ ಬೆಸ್ಟ್ ಬಂದು ಪನ್ನೊಲಿ ಕೆಲವೊಂದು ಪರ್ಫ್ಯೂಮ್ ಬೇಗ ಉಂತುಜಿ 24 hours ಮತ್ತೆ ಇಪ್ಪುಜಿ ಇಂದುಲ 24 hours ಪನ್ಯ ಪನ್ಪುಜಿ ಇಂದು ಲಡ್ಲ ಒಟ್ಟಿಗೆ ನಮ್ಮ ಒಂದಿನ ಅಪ್ಲೈ ಮಾಡಿ ಬೇಕು ಒಂದಿನ ಪಾಂಡ ಸ್ಮೆಲ್ ಉಂಟುಡು ಜಾಸ್ತಿ ಬೊಚ್ಚನ ಸ್ಮೆಲ್ ಬರ್ಪುಜಿ ಬೆಗರ್ನಾಗ ಒಂಥರ ಬರ್ಪುಂಡು ಅಂಚ ಬರ್ಪುಜಿ ಒಂದು ದಿ ಬೆಸ್ಟ್ ಬಂದು ಪನ್ಪ ಯಾನು ಕನಪ ಅದು 3 days ಆಣಿಕ್ ವ್ಲಾಗ್ ಪಾಡ್ರೆ ಮರೆತು ಹೋದಿತ್ತಂಡು ಆಯ್ತು ಅನ್ಬಾಕ್ಸಿಂಗ್ ದ ವಿಡಿಯೋ ಎಲ್ಲ ಉಂಡು ಆಯ್ತು ತೂದಾದಿಪ್ಪು ನಿಕ್ಲು ಮಸ್ತ್ ಖುಷಿ ಆವೊಂದುಂಡು ನನ್ನ ಸತ್ಯ ನೀನು ಖಾಲಿ ಹಣ್ಣು ಕೂಡ ತರ್ಪವೆ ನಿಂಗೆ ಆತ ಲೈಕ್ ಆತುಂಡು ಪ್ರಾಡಕ್ಟ್ ಸೊ ಅವಾಗ ಕೆಲವೊಂದು ಸ್ಕಿನ್ ಕೇರ್ಗೆ ಏನು ಕನಪಾದೆ ಪ್ರಾಡಕ್ಟ್ ಅವು ಮಾತ ಬಂದು ಕೇಳಿದ ಡಾಟ್ಗೆ ಇದಕ್ಕಲ್ನ ಸನ್ಸ್ಕ್ರೀನ್ ಅಯ್ಯಬೊಕ್ಕ ಲ್ಯಾಕ್ಮಿದಕ್ಕಲ್ನ ಮಾಯಿಶ್ಚರೈಸರ್ ಕನಪಾದೆ ಅಯ್ಯಬೊಕ್ಕ ಬೊಕೊಂಜಿ ಒಂದು ಪ್ರೈಮರ್ ಏನು ಕನಪಾದೀನಿ ಅವೇನ ಫ್ರೆಂಡ್ ಇಂಕ್ ಲಿಂಕ್ ಸೆಂಡ್ ಮಾಡ್ತೀನಿ NYB ಇದಕ್ಕಲ್ಲ ಪ್ರೈಮರ್ ಅವೇ ಇದು ಕನಪಾದಿತ್ತೆ ಎಂದು ಮತ್ತೆ ನಾನು ಟೆಸ್ಟ್ ಮಾಡ್ಪೆ ನಾನು ಸ್ಕಿನ್ಗೆ ಪಾರ್ತುಪೆ ಆಲ್ರೆಡಿ ಪಾರ್ದಿತ್ತೆ ಅನ್ಸ ಗ್ಲೋ ಗೊತ್ತಾಂದಿಪ್ಪು ದುಂಬುದ ಫೇಸ್ಗೆ ಡಿಫರೆನ್ಸ್ ಉಂಡು ಸೊ ಒಂದು ಫುಲ್ ಒಂಜಿ ಸೊ 2 weeks ಎಂದು ಅಪ್ಲೈ ಮಂತುಪೆ ಮೂಜಿ ಪ್ರಾಡಕ್ಟ್ ಇತ್ತ ಜಸ್ಟ್ ಇನಿ ಯೂಸ್ ಮಂತೀನಿ ನಾನು ಇದು ಎಂಕ್ ಎಡ್ಡೆ ಇಫೆಕ್ಟ್ ಕೊರ್ಂಡ ಯಾನಿಕ್ಲೆಗೆ ಶೇರ್ ಮನ್ಪೆ ಇತ್ತ ಬಗ್ಗೆ ಪನ್ಪೆ ಬಿಕಾಸ್ ಊರ್ದು ಮೇ ಪನ್ರೆ ಪೋಪುಜಿ ನೆತ್ತ ಬಗ್ಗೆ ದಾಯ ಪನಿ ಪಂಡ ಒಂದು ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು ಸ್ಕಿನ್ ಮಸ್ತ್ ಸ್ಮೂತ್ ಆಪುಂಡು ದಾಲ ತುಲೆ ಇಸ್ನ ಗೆರೆ ಬೂರು ನಮ್ಮ ಸ್ಕಿನ್ ದಾಲ ಗೆರೆ ಬೂರುಜಿ ಮಸ್ತ್ ಎಡ್ಡುಂಡು ಅಂಚೆಯನ್ನು ಶೇರ್ ಮಂತನ ಅಂಚನೆ ಕೂಡೊಂಜಿ ಇದು ನಮ್ಮ ಫಂಕ್ಷನ್ಗೆ ಮಾತ ಫಂಕ್ಷನ್ ಹೋದ್ ನೈಟ್ ಪಿರ ಬರ್ತದೆ ಕೆಲವರು ನಮಗೆ ಉದಸ್ತಿನ ಆಪುಸಿ ಇದು ಜೆಪ್ಪು ನಮ್ಮ ಅಂಚ ಮನ್ ಪೊಡ್ಚಿ ಸ್ಕಿನ್ನಿಗೆ ಎಫೆಕ್ಟ್ ಆಪುಂಡು ಪಂಡ ಕೆಲವೊಂದು ಜಾತ ಕೆಮಿಕಲ್ಸ್ ಮಾತ್ರ ಇಪ್ಪು ನಮ್ಮ ಮೇಕಪ್ ಪಾಡೊಂಚಿನ ಕೆಲವೊಂದು ಪ್ರಾಡಕ್ಟ್ ಮಾತ್ರೆಗಳ ಹೈಫೈ ಪ್ರಾಡಕ್ಟ್ ಬೈ ಮನ್ಪೇರ ಸಾಟಿ ಇಜ್ಜಿ ನಮ್ಮ ಏತ್ ಕಮ್ಮಿಡ ಆಪುಂಡು ಆತ ನಮ್ಮ ಟ್ರೈ ಮನ್ಪುವ ಸೊ ನೆಕ್ಕಿ ನಾನು ಏತ್ ಕೊಡ್ತೀನಿ ಪಂಡ 210 ರೂಪೀಸ್ ಕೊಡ್ತೀನಿ ನೆಕ್ ಒಂದು ಗುಡ್ ವೈಬ್ಸ್ ದಕ್ಕಲ ಡಿ10 ಗ್ಲೋ ನೈಟ್ ಕ್ರೀಮ್ ಬಂದು ಉಪ್ಟನ್ ಪಂಡ ಕೇಸರ್ಲ ಉಂಡು ಉಪ್ಟನ್ ಪಂಡ ಏನ ಪನ್ಪೇರು ಕಡಲೆ ಪೊಡಿ ಮೇ ಬಿ ಅವಾಗ ಮಂಜಲ್ ಅವಲ ಉಂಡು ಇದು ಏನಪ್ಪಂಡ ನೈಟ್ ಫಂಕ್ಷನ್ ಪೋದ್ ಬರ್ತದು ಇಡೀ ಫೇಸ್ ವಾಶ್ ಮತ್ತೆ ಮಂತದ ಆಯ್ಬೊಕ್ಕ ಈ ಕ್ರೀಮ್ನ ಅಪ್ಲೈ ಮಂತ ಜೆಪ್ಪೋಡು ಒಂದು ನಮ್ಮ ಸ್ಕಿನ್ ಡಿ10 ಆದಿತ್ತು ಮತ್ತೆ ಸರಿ ಮನ್ಪುಂಡು ಕಾಣೆಲಕ್ಕನಾಗ ಮಸ್ತ್ ಸಾಫ್ಟ್ ಆದಿಪ್ಪು ನನ್ನ ಸ್ಕಿನ್ ಮಸ್ತ್ ಚೇಂಜಸ್ ಆತಂಡು ಏತೋ ಪಿಗ್ಮೆಂಟೆಡ್ ಆದಿತ್ತು ನನ್ನ ಸ್ಕಿನ್ ನಿಕಲ್ ದುಂಬದ ಬ್ಲಾಗ್ ಪೋತು ಗೊತ್ತಾಪುಂಡು ನಿಕ್ಲಿಗ ಬೆಸ್ಟ್ ಪರ್ಚೇಸ್ ಪನ್ಪೆ ಎಂದು ನಿಕ್ಲಿಗೆ ಬೋಡ್ತು ರೆಫರ್ ಮನ್ಪೋಯಾನ ಆಂಡ ಒಟ್ಟಿಗೆ ಎಲ್ಲ ನಿಕ್ಲಿಗೆ ಏನು ಪನ್ಪೆ ಇಂಕ್ ನಿಕ್ ಇದು 4 ಪ್ರಾಡಕ್ಟ್ ಒಟ್ಟಿಗೆ ಟೋಟಲ್ ಇಂಕ್ 11 ರೂಪಾಯಿ ಆಯ್ತು ನೆತ್ತೊಟ್ಟಿಗೆ ಇಂಕ್ ಫ್ರೀ ಆದ ಮಾಮ ಆಡ್ತದಕ್ಕಲ್ನ ಫೇಸ್ ವಾಶ್ ತಿಕ್ಕದುಂಡು ಫೇಸ್ ವಾಶ್ ಉಪ್ಟಂದ ಆ್ಯಂಡ್ ಇಫೆಕ್ಟ್ ತಿಕ್ಕಿ ಬುಕ್ ನಿಕ್ಲಿಗೆ ಶೇರ್ ಮನ್ಪೆ ಸೊ ಈತ ನಿಕ್ಲಿಗೆ ನೆತ್ತ ಲಿಂಕ್ ಬೋರ್ಡ್ ಬಂದಿತ್ತನ ಲಿಂಕ್ ಬಂದು ಕಮೆಂಟ್ ಮನ್ಪ್ಲೆ ನಿಕ್ಲಿಗೆ ಕಡಪುಡು ನಿಕ್ಲಿ ಬೋಡ್ತನ ಪ್ರಾಡಕ್ಟ್ ಆರ್ಡರ್ ಮಂತದ್ದು ಜಸ್ಟ್ ಟ್ರೈ ಮಂತು ತೂಲೆ ನಿಕ್ಲಿಗೆ ಇಷ್ಟ ಆಯ್ತು ಪಿರ ಕಡಪುಡು ಲೇಟ್ ಮೀಶೋ ನಿಕ್ಲಿಗೆ ಗೊತ್ತು ಅದು ಆಪ್ಷನ್ ಉಂಡು ಜಸ್ಟ್ 220 ರೂಪೀಸ್ ಶಾಪಿಗೆ ಮಾತ್ರ ಪೋತುನಗೆ ಪಂಡತ 700 ರೂಪೀಸ್ ಆಪುಂಡು 400 ನೆಕ್ 350 ನೆಕ್ 750 ರೂಪೀಸ್ ಆಪುಂಡು ಈ ಮಟ್ಟ 220 ತಿಕ್ಕೊಂಡುಂಡು ಸೊ ಮಿಸ್ ಮನ್ಪೊಡ್ಚಿ ಈ ಆಫರ್ ಗ್ರಾಬ್ ಮನ್ಪ್ಲೆ ಪನ್ನೊಂದುಲ್ಲೆ ಸೊ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸೊ ಸಬ್ಸ್ಕ್ರೈಬ್ ಮನ್ಪೆ ಮಲ್ಪೊಡ್ಚಿ ಪನ್ನೊಂದು ಟಾಟಾ ಟೇಕ್ ಬಾಬಾಯ್ ಸಿಯಾ ಅಂಚನೆ ಒಂಜಿ ಜಾತ್ರೆ ಉಂಡು ಜಾತ್ರೆಗೆ ಏರ್ ಮತ್ತೆ ಬರ್ಪೇರು ಏರ್ ಮತ್ತೆ ತಿಕ್ಕುವೇರ್ ಪಂತು ನಾನು ನೆಕ್ಸ್ಟ್ 28ಗೆ ನಾಟಕ ಉಂಡು 1ಗೆ ಬಂಡರ ಬರೆ 2ಗೆ ಜಾತ್ರೆ ಸೊ ಈ ಸರಿ ಅವೇ
ಪಂತದ ಆತ ಜೀದ ಪಂಡ ಮೂಜಿಗೆ ಅಮ್ಮನ ವರ್ಷ ಉಂಡು ತುಕ ಅದಾದ ಮತ್ತೆ ವ್ಲಾಗ್ ನೆಕ್ಸ್ಟ್ ಬರ್ಪುಂಡು ಕ್ಲಿಕ್ ಫಾಲೋ ಅಪ್ ಕೊರೊಂದು ಆತ್ನ ಟಾತಿಗೆ ನಾನು ಇಲ್ಲದ ವ್ಲಾಗ್ ಟಾಟಾಡಕ್ಕೆ ಬಾಬಾ ಸಿಯಾ.